ಜೈ ಶ್ರೀರಾಮ್ ನಿಖಿಲ್ ಸೋಂದುಲರು ಏವ್ ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ ಯಾನ ಚಾಲು ಬರಡಕ ಇಂದು ನಮ್ಮ ಬ್ಯಾಂಗ್ಳೂರ್ ಡೇಸ್ ದ ಲಾಸ್ಟ್ ಎಪಿಸೋಡ್ ನಮ್ಮ ಇಲ್ಲಡೆ ಪೋಂದುಲ್ಲ 9:20 ಟ್ರೈನ್ ಉಂಡು ಬೆಂಗಳೂರು ಮೆಜೆಸ್ಟಿಕ್ ಪುತ್ತೂರು ಮಂಚ 9 ಗಂಟೆಗೆ ನಮ್ಮ 9 ಗಂಟೆಗೆ ನಮ್ಮ ಸ್ಟೇಷನ್ಗೆ ಎತ್ತೋಡು ರೈಲ್ವೆ ಸ್ಟೇಷನ್ಗೆ ಎತ್ತೋಡು ಇತ್ತೆ ನಮ್ಮ ವಿಕ್ಕಿ ಬಾಯ್ನ ಚಿಕ್ಕಮ್ಮನ ಇಲ್ಲಾಲುಲ್ಲ ನಮ್ಮ ವಿಕ್ಕಿ ಬೈ ಬುಡ್ಪೇರು ನಮ್ಮನ ಬೊಕ್ಕ ಗುರುಬೈ ಅಡಿಗೆ ಬರ್ಪೇರು ತೂಕ ಪಿದಡ್ರನಾಗ ವಿಡಿಯೋ ಶುರು ಮಾಡ್ಪೆ ಬೊಕ್ಕ ಇಲ್ಲಡೆ ಎತ್ತದು ವಿಡಿಯೋ ಎಂಡ್ ಹಾಕೊಂಡು ಬೊಕ್ಕ ತೆಕ್ಕ ನಮ್ಮ ಇತ್ತೆ ಮೆಜೆಸ್ಟಿಕ್ ರೈಲ್ವೆ ಸ್ಟೇಷನ್ ಎತ್ಯ ನಮ್ಮ ಬಾರಿ ಬರ್ಸ ಬರೋಂದುಂಡು ಬೆಂಗಳೂರು ಸೊ ಎಂಕ್ಲ ಬೇಗ ಪಿದಾಡ್ಯ ಅಂಚ ಅದು ಅಂತೆ ಅಂದು ನಮ್ಮ ವಿಕ್ಕಿ ಬಾಯ್ ಉಳ್ಳೇರು ಚೇಂಜ್ ಇದೆ ಕೊಡ ಎಂಚ ವಿಕ್ಕಿ ಬಾಯಿ ಲಾಸ್ಟ್ ಪೋಂದುಲ್ಲ ಎಂಕ್ಲ ಥ್ಯಾಂಕ್ ಯು ಸೋ ಮಚ್ ರಡ್ಡು ದಿನದ ಮಟ್ಟಿಗೆ ನಮ್ಮ ಈರ್ನಂಜಿ ಬೇಲೆ ಬಿಡುದು ನಮ್ಮೊಟ್ಟಿಗೆ ಬತ್ತನೇಕ್ ಧನ್ಯವಾದಗಳು ಒಂಜಿ 8 ಕಿಲೋಮೀಟರ್ ಅಂತ ಪನ್ಲೆ ಬುಕ್ಕೊಂಜಿ ಬಾಡಿಗೆ ವರ್ಕ ಅಂಚ ಎಂಗ್ಲಿತ ರಿಟರ್ನ್ ಇಲ್ಲಡೆ ಪೋಂದುಲ್ಲ ಎಂಗ್ಲ ಬೆಂಗಳೂರು ಬತ್ತಿನ ಬೇಲೆ ಮಾತ್ರ ಆಂಡ್ ಅಂಚ ಎಂಕ್ಲಿತ್ತೆ ರಿಟರ್ನ್ ಪೋಂದುಲ್ಲ ನಮ್ಮ ಗುರುಬಾಯಿ ಇತ್ತೆ ಬರ್ಪೇರು ಎಂಕ್ಲಿಗಿತ್ತೆ 9:09 ಟ್ರೈನ್ ಉಂಡು ಕುಡ್ಲ ಹೋಗ್ನ ಟ್ರೈನ್ ಕುಡ್ಲಾಗ ಕಾರವಾರನ ಗೊತ್ತಿಜ್ಜಿ ತೂವೋಡು ಗೋಡೆ ಹೋಗ್ನ ಗೊತ್ತಿಜ್ಜಿ ಪ್ಲಾಟ್ಫಾರ್ಮ್ ನಂಬರ್ 9ಗೂ ಬರ್ಕೊಂಡು ನಮ್ಮ ಟ್ರೈನ್ ಅಡೆ ಪೋಡಿದ್ದೆ ಒಂದುಲ್ಲ 2 ಜನ ಗುರುಬಾಯಿ ಬರ್ಪೇರಿಗಿತ್ತೆ ಆರು ಮೆಟ್ರೋಡ್ ಬರ್ಪನ ಕಾರಣ ನಮ್ಮ ಉಲೈ ಹೋಗೋದಿಲ್ಲ ಆರು ಡೈರೆಕ್ಟ್ ಅಡೆಗೆ ಬರೋದಿಲ್ಲ ರೀ ನಮ್ಮ ಗುರುಬಾಯಿ ಬತ್ತೇರು ಬಲೆ ಬೈ ಇದು ಅಲ್ಲ ಆದಿಪ್ಪು ಗೊತ್ತಿಜ್ಜಿ ಇದಾಯ್ತಾ ನಂಬರ್ ಟ್ರೈನ್ದ KA20 ಜೋರುಂಡ ಎಂಚಾಪುಂಡು ಬರ್ಸ ದಾಯ್ತ ಬರ್ಸ ಮಾರ ಬರ್ಸ ಮೊಬೈಲ್ ರೈಲು ಬಿದ್ದಾಂಡೆ ನಮ್ಮ ಆಯ್ತಾ ಹೋಗೋದಿಲ್ಲ ಕುಡ್ಲಾಗ ಹೋಗೋದಿಲ್ಲ ಸಾರಿ ಪುತ್ತೂರು ಹೋಗೋದಿಲ್ಲ
ರಿಟರ್ನ್ ಹೋಗೋದಿಲ್ಲ ಪುತ್ತೂರಿಗೂ ನಮ್ಮ ಎಲ್ಲ ಆಲ್ಬಮ್ ಸಾಂಗ್ ಅಂತ ಬೇಲೆಲ್ಲ ಉಂಟು. ಸೊ ಬ್ಯಾಕ್ ಟು ಹೋಮ್. ಬತ್ತರ ಗುರು ಲಾಯ್ ಪಡ್ಚಿ ಗುರು ಮದಿಮೆ ಮಲ್ಪುಗ ನಿಕ್ಕು ಆಯ್ನತ್ತು ಡಿಸೆಂಬರ್ ಬೇಗನೆ ಉಂಗು ರಜಾ ಆಗಿರುತ್ತೆ ಪೆಟ್ಟು ಬೂರು ಎಂಚಂಡು ಬೆಂಗಳೂರು ಟ್ರಿಪ್. ಬೆಂಗಳೂರು ಬಾರಿ ಗಮ್ಮತ್ತ ಅಂದೆ. ಬೆಂಗಳೂರು ಬಾರಿ ಗಮ್ಮತ್ತ ಬಟ್ ಸುಮಾರು ಇಂಚಿನ ಬೆಂಗಳೂರು ಪ್ಯಾಲೇಸ್ ಬೊಕ್ಕ ಸ್ನೋ ಸಿಟಿ ಈಗ ಸುಮಾರು ಆಲ್ಮೋಸ್ಟ್ ಬೆಂಗಳೂರು ತಿರುಗಿ ಆಗಿಲ್ಲ ಜಾಲಿ ಮಾತ್ರ ಕಾಂಡೆ ಮಾತ್ರ ಈ ರೀತಿ ಅನ್ನದ ಅವು ವೀಕೆಂಡ್ ఊరుకు పోతే షణ వెళ్ళిపోయారండి కుట్ల పోయింది ఇళ్ళ కొల్లి చిన్న పెట్టి ఊరుక కుట్ల పోతుందా. ಗುರು ಬೈ ವನಸಂಬಕನ ಥ್ಯಾಂಕ್ ಯು ಸೋ ಮಚ್. ನಮ್ಮ ವಿಜಯ ಆಂಟಿ ಒಂಜಿ ಎಂಕ್ಲಿಗೆ ಕತ್ತಲೆದ ಚಪಾತಿ ವನಸಗೆ ಚಪಾತಿ ಮೇಲೆ ಕೊರ್ನೇಕ್ ಚಪಾತಿ ಗಸಿ ಎಂಚ ಪರಿಮಳ ಸೂಪರ್. ಥ್ಯಾಂಕ್ ಯು ಸೋ ಮಚ್. ಬೆಂಗಳೂರು ಬಂದಾಗ ಆತ ಮೋಕೆದಿ ಇದು ಇಲ್ಲಡೆ ಲೆಪ್ಪು ವಾರ್ನಿಗ್ಲೆ ವನಸು ಬರ್ಪಾರು. ಥ್ಯಾಂಕ್ ಯು ಸೋ ಮಚ್. ಒಕ್ಕ ನಮ್ಮ ವಿವೇಕಾನಂದಿರಿ ವಿಕ್ಕಿ ಬೈ ನಮ್ಮ ಎಂಜಿನ ನಮ್ಮ ಸಾರಥಿ ನಮ್ಮ ವಿಕ್ಕಿ ಬೈ ನಮ್ಮ ಸಾರಥಿ ಓಡಿ ಪತ್ತನೆ ಯಾನ್ ತಿನ್ಕೊನೆಟ್ ಒಂಚೂರು ಬ್ಯುಸಿ ನಮ್ಮ ವಿಕ್ಕಿ ಬೈ ಥ್ಯಾಂಕ್ ಯು ಸೋ ಮಚ್. ನಮ್ಮ ಸಾರಥಿ ಏನಕ್ಕೆ ನಮ್ಮ ಗುರುಬೈ ಜೆಪ್ಪಿರು ನಮ್ಮಲ್ಲ ಜೆಪ್ಪುಗ ಎಲ್ಲ ಕಾಂಡೆ ತಿಪ್ಪದೆ ಎಲ್ಲ ಕಾಂಡೆ ಈ ಬ್ಲಾಗ್ಲ ಎಂಡ್ ಹಾಕೊಂಡು ಫಸ್ಟ್ ನಮ್ಮ ಅಡ್ಡೆ ನಡ್ಕ ಹೋಗೋದಿಲ್ಲ ಅಡ್ಡೆ ನಡ್ಕ ಹೋದು ತಿಕ್ಕ ನಮಸ್ಕಾರ. ನಮ್ಮೈತೆ ಬಿಟ್ಲ ಇರ್ತೀಯ ರೈಲುದ ಜರ್ನಿ ಪೂರ ಬಾರಿ ಶೋಕಡೆ ಅಂದೆ ಹೊರ ಇಂಚನೆ ಹೋದಿರ್ತದೆ. ನಾನು ರಾತ್ರಿಯ ತೆಂಗಿ ಬಿದೈಗೆ ಮುಖ ಗೊತ್ತಂಡ ರಟ್ಟಿಚಿ ಅವು ಇನ್ನೊಂದು ಕ್ಲೋಸ್ ಉಂಟು ಈಗ ಹೆಚ್ಚಿನ ಬಂಡ ರೈಲ್ ಜರ್ನಿ ರಟ್ಟಿಯದ ನಾನು ಇದನ್ನೆಡೆ ಹೋದ ರೈಲ್ ನಮ್ಮ ಗುರುಬಾಯಿನ ಸೆಸೆಟ್ ಗುರು ನಮ್ಮ ಗುರುಬಾಯಿನ ರೈಲ್ ಹೋಗ್ಲೇಗಾಡಿ ಬೆಂಗಳೂರು ಬಾರಿ ವರ್ಷ ಬರೋದೊಂದಿಗೆ ನ್ಯೂಸ್ ಬರೋದೊಂದು ಅಂಚೆ ಬೆಂಗಳೂರು ಬಿಡಿಯ ದಿನ ಬಾಕಿ ಅಪ್ಪನ ಓದ್ತಿ ಮೆಜೆಸ್ಟಿಕ್ ಬುಕ್ಕ ಆ ಏರಿಯಾ ಫುಲ್ ಮೆಜೆಸ್ಟಿಕ್ ರಾಜಾಜಿನಗರ ಬುಕ್ಕ ರಾಜರಾಜೇಶ್ವರ ನಗರ ಪುರ ಬಾರಿ ವರ್ಷ ಬರೋದೊಂದಿಗೆ ನಮ್ಮ ಅಡ್ಡೆ ನಡಕ ರೀಚ್ ಆಯ ನಮ್ಮ ಅಡ್ಡೆ ನಡಕ ರಾಮನಾಥ್ ಚೆನ್ನೈನ ಊರು ನಮ್ಮ ಗುರುಬಾಯಿನ ಊರು. ಅಡ್ವೆಂಚರಸ್ ಉಲಾಯ್ದವ್ರು ಒಟ್ಟು ಹೋಗೊಂದಿಲ್ಲ ಮತ್ತೆ ನಮ್ಮ ಬ್ಯಾಂಗ್ಳೂರ್ ಡೇಸ್ ಎಪಿಸೋಡ್ಗೂ ನಿಕ್ಲ ಸಪೋರ್ಟ್ ಇತ್ತಂದು ಭಾರಿ ಶೋಕ ಅಂಡು ಖುಷಿ ಅಂಡು ಅಂಚ ಈ ಬ್ಯಾಂಗ್ಳೂರ್ ಡೇಸ್ ಎಪಿಸೋಡು
ಇಡೆಗೆ ಎಂಡ ಒಂದುಂಡು ಇಂಚಿತನೇ ಬ್ಲಾಗ್ಸ್ ಬೋರ್ಡಂಡ EU ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಸೈಡ್ ಇಪ್ಪನ ಬೆಲ್ ಬಟನ್ಲ ಒತ್ತಲಿ ಅಂಚನೆ ಡಿಸೆಂಬರ್ ಬರ್ಪುನ ಅಂಚಿತ್ತಿನ ಒಂಜಿ ಆಲ್ಬಮ್ ಸಾಂಗ್ ಇಲ್ಲ ನಿಕ್ಲ ಸಪೋರ್ಟ್ ಇಪ್ಪಾಡು ಪಂಡದು ಇತ್ತೇನೆಗೆ ಏನೊಂದು ಈ ಬ್ಲಾಗ್ನು ಇಡೆಗೆ ಎಂಡ್ ಮಾಡ್ತೊಂದಿಲ್ಲ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ